Dale, देववाड़ी डिस्कनेक्ट आएगा वाड़ी ट्राई अगेन करपिने एंड करिए वाड़ी कट्टा लाइव अंचाई वाड़ी देवत्से पोइने वाड़ी गना किच्चा बॉस पति तेरे दा हाय बनते लाइक डन बनते थैंक यू उधर सीना पुंदीन दाल मोर आपू लकी ಬೇಗ ಚಾಪರ್ ಓ ಲಕ್ಕಿ ಬೇಗ ಲಕ್ಕ ಚಾಪರ್ ಬಕ ಶಾಲೆ పోయారండు ఆ అంకల్ అత్త నమ్మనే పోపిన్ యాలేలా ಸೋಲ್ಜರ್ ಡಾಟರ್ಸ್ ಬಂದರು ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾರೆ ಗುಡ್ ಮಾರ್ನಿಂಗ್ ಸಿಸ್ಟರ್ ಲೈಕ್ ಡನ್ ಅಂತ ಹೇಳ್ತಾರೆ ಓಕೆ ಲೈಕ್ ಡನ್ ಥ್ಯಾಂಕ್ ಯು ಓಕೆ ಬಾಯ್ ಅಂತ ಹೇಳ್ತಾ ಇದ್ದಾರೆ ಹೋದ್ರಾ ಸೋಲ್ಜರ್ ಡಾಟರ್ ಅವರೇ ಇದ್ರೆ ಕಮೆಂಟ್ ಮಾಡಿ ನಿಮ್ಮ ಹೆಸರು ಹೇಳಿ ಸಣ್ಣ ಉಳ್ಳನಾ
ದಿನೇಶ್ ಮಂಗಳೂರು ಬತ್ತೀರಿ. ಗುಡ್ ಮಾರ್ನಿಂಗ್ ಅಕ್ಕ ಬಂದಿದ್ದೀರಿ. ಗುಡ್ ಮಾರ್ನಿಂಗ್ ದಿನೇಶ್. ಗುಡ್ ಮಾರ್ನಿಂಗ್. ಎಂಚೊಲ್ಲಾರು ಕಾಫಿ ಪರಿಯರೆ, ಚಹಾ ಪರಿಯರೆ, ಹಾರ್ಲಿಕ್ಸ್ ಪರಿಯರೆ, ಬೂಸ್ಟ್ ಪರಿಯರೆ, ಏನ ಪರಿಯರೆ. ದಿನೇಶ್ ಬ್ರೋ ಕಿತ್ತಂದ ಕಮೆಂಟ್ ಮಂತ್ಲಿ. ಇತ್ತೆ ಲಕ್ಕಿನೇ ಅಕ್ಕ ಅಂದೆ. ಓಕೆ ಓಕೆ ನನ್ನ ಅವಳಿಗೆ ಸಾಕುರ. ಓಕೆ ಓಕೆ ದಾನಿ ಲೇಟ್ ಲಕ್ಕಿನಿ. ಗುಜರಾತ್ ಪೋಯರ್ ಇಜ್ಜ ಏತು ಗಂಟೆ ಪೋಯರ್ ಗುಜರಾತ್ ಪೋಯರ್ ಉಂಟು ಪಂತನತೆ ಏತು ಗಂಟೆ ಪೋಯರ್. ಇನಿ ಮಧ್ಯಾಹ್ನ ಅಂದೆ ಮಧ್ಯಾಹ್ನನೇ ಏಪಲ ಪೋಂಡು ಬಾರೆ ಇನಿ ಫಸ್ಟ್ ಪೋಪಿನ ಏಪಲ ಪೋಂಡು ಪರ ಫಸ್ಟ್ ಪೋಪಿನ. ಮಹಾಂತೇಶ್ ಗೌಡ ಪಾಟೀಲ್ ಹಾಯ್ ಮೇಡಮ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಹಾಯ್ ಮಹಾಂತೇಶ್ ಅವರೇ. ಮತ್ತು ನಿಮ್ಮದು ಕಾಫಿ ಆಯಿತಾ, ಟೀ ಆಯಿತಾ, ಏನು ತಿಂಡಿ ತಿಂದಿದ್ದೀರಾ ಬೆಳಿಗ್ಗೆ, ನಾಷ್ಟ ಆಯಿತಾ? ಮಸ್ತ್ ಸಲ ಪೋತೆ ಅಂದೆ. ಓಕೆ ಓಕೆ ಮಸ್ತ್ ಸಲ ಪೋತಲ್ಲ. ಮಹಾಂತೇಶ್ ಅವರೇ ನೀವು ಲೈವ್ ಮಾಡ್ತೀರಾ? ನೀವು ಲೈವ್ ಮಾಡ್ತೀರಾ? ಸಂಧ್ಯಾ ಮೇಡಮ್ ಗಿಫ್ಟ್ ಡನ್ ಅಂತ ಇದ್ದಾರೆ. ಸಂಧ್ಯಾ ನೀವು ಕೊಟ್ಟು ಬಿಡಿ, ಅವರ ವಿಡಿಯೋಗೆ ಒಂದು ಕಮೆಂಟ್ ಹಾಕಿ, ಅವರು ಮತ್ತೆ ರಿಟರ್ನ್ ಮಾಡ್ತಾರೆ ಸಂಧ್ಯಾ, ಆಯಿತಾ? ಸಂಧ್ಯಾ ಮೇಡಮ್ ಗುಡ್ ಮಾರ್ನಿಂಗ್. ಸಂಧ್ಯಾ ಮೇಡಮು ಇತ್ತೆ ಬರುವೇರು, ಇತ್ತೆ ಬರ್ಪೆ ಅಂದು ಕೂತೀರು, ಬರ್ಪೇರಿತ್ತೆ. ಸಂಧ್ಯಾ ಮೇಡಮ್ ಗುಡ್ ಮಾರ್ನಿಂಗ್. ದಿನೇಶ್ ಪಾಂಡ್ಲೇರು ಸಂಧ್ಯಾ ಮೇಡಮ್ ಸಂಧ್ಯಾ ಬರುವೇರಿತ್ತೆ. ಗಿಫ್ಟ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ ಮಹಾಂತೇಶ್ ಅವರು. ಸಂಧ್ಯಾ ಮೇಡಮ್ ಮತ್ತೆ ಕೊಡ್ತಾರೆ ಗಿಫ್ಟ್. ದಿನೇಶ್ ಸರ್ ಗಿಫ್ಟ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ ಮಹಾಂತೇಶ್ ಗೌಡ. ದಿನೇಶ್ ಬ್ರೋ ತುಲೆ ಮೇರೆ ಮಹಾಂತೇಶ್ರೆ ಗಿಫ್ಟ್ ಕೊಡ್ತೀರಿಗೆ, ಇರ್ಲ ಒಂಚೂರು ರಿಟರ್ನ್ ಮಾಡ್ತೇವೆ. ಚಾ ಬರ್ತಿದ್ದೇನಾ? ಮುಂಚೆ ಬಂದ್ರೆ
लकी लकी टीवी बंद कर पूरा सही आपकी टीवी बंद कर पूरा सही बोले देख खुल इज्जी ನನ್ನನ್ನು ಸರಿ ಹೇಳ್ಬೇಡಿ ತಮ್ಮ ಹೇಳಿಯಾ ಸಾಕು ದಿನೇಶ್ ಆಯ್ ಬಂದಿದ್ದಾರೆ ಸಂಜೆ ಸಿಸ್ಬರ್ತೇನೆ ಸಂಜೆ ನಿಕ್ ಮಾಂತೇಶ್ ಗೌಡರ್ ಗಿಫ್ಟ್ ಕೊಡ್ತೀರಿಗೆ ರಿಟರ್ನ್ ಮಲ್ಪಬಹುದು ದಿನೇಶ್ ಬ್ರೋ ಅಲ್ಲೇ ಸಂಜೆ ಸಿಸ್ ಬರ್ತೀರಿ ನನ್ನನ್ನು ಸರಿ ಹೇಳ್ಬೇಡಿ ಕಿಚ್ಚ ಬ್ರೋ ಗಿಫ್ಟ್ ಡನ್ ಕಿಚ್ಚ ಬ್ರೋ ಇಲ್ಲ ಬ್ರೋ ಮಾಂತೇಶ್ ಗೌಡ್ರೆ ನೀವು ಅವರ ವೀಡಿಯೋಗೆ ಒಂದು ಕಮೆಂಟ್ ಮಾಡಿಬಿಡಿ ಅವ್ರು ಮತ್ತೆ ಕೊಡ್ತಾರೆ ರಿಟರ್ನ್ ಮಾಡ್ತಾರೆ ಎಲ್ಲರೂ ಕೂಡ ಆಯಿತಾ ಮಾಂತೇಶ್ ಅಣ್ಣ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ಸಂಧ್ಯಾ ಮಾಂತೇಶ್ ಅವರೇ ನೀವು ಸಿಂಗರಾ ಆಂಟಿ ಸಾಕಿನೊಂದಿಲ್ಲೇರು ಪಾಟೀಲ್ ಗಿಫ್ಟ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ ದಿನೇಶ್ ಬ್ರೋ ನೋಡಿ ಮಾಂತೇಶ್ ಇದ್ದೀರಾ ದಿನೇಶ್ ಬ್ರೋ ಗಿಫ್ಟ್ ಕೊಟ್ಟಿದ್ದಾರೆ ಅಂತೆ ಡನ್ ಹೇಳ್ತಾರೆ ಸಂಧ್ಯಾ ಸಿಸ್ ಗುಡ್ ಮಾರ್ನಿಂಗ್ ನೋಡಿ ಮಾಂತೇಶ್ ಗೌಡ ಅವರು ನಿಮಗೆ ದಿನೇಶ್ ಬ್ರೋ ರಿಟರ್ನ್ ಗಿಫ್ಟ್ ಕೊಟ್ಟಿದ್ದಾರೆ ಅಂತೆ ನಾಗರಾಜ್ ಶಿಮ್ಲಾ ಅವ್ರು ಬಂದರು ಥ್ಯಾಂಕ್ ಯು ನಾಗರಾಜ್ ಅವರೇ ಲೈಕ್ ಕೊಟ್ಟಿದ್ದೀರಾ ಥ್ಯಾಂಕ್ ಯು ಸೋ ಮಚ್ ನಾಗರಾಜ್ ಬ್ರೋ तेलुगु पाते हाय मुझे तेलुगु नहीं आता है हिंदी में बात कर सकती हूँ हिंदी हिंदी भी थोड़ा थोड़ा आता है कन्नड़ थोड़ा फुल आता है
नागराज शिमला आप सपोर्ट कर सकते हैं, मुझे तेलुगु तमिल नहीं आता है। आप कन्नड़ा आता है तो हिंदी आता है तो आप टाइप कीजिए मैसेज, मैं आंसर करूँगी। ದಿನೇಶ್ ಬ್ರೋ ಈರ್ ಪಾತಿರ್ಲಿ ತೆಲುಗುತು ಕಾರ್ಡ ಒಂಚೂರು ಪಾತಿರ್ಲಿ ಗೊತ್ತುಂಡತೀರಿ ಕಮೆಂಟ್ ಮಲ್ಪನೆಯವರಿಗೆ ಹಾಯ್ ಪ್ರಬಲ್ನೆಲ್ಲ ಕೊಡರಿ। हाय नागराज आप कनेक्ट इधर दिनेश है और मानतेश ब्रो है और संध्या सिस है, आप सपोर्ट कीजिए। कनेक्ट होना है तो कनेक्ट हो जाइए। इंकु ಗೊತ್ತುಂಚಿ ತೆಲುಗು ಅತ್ತಿ ಗುಜರಾತ್ ಮುಟ್ಟ ಪೋಪಾರು ಅವಳು ಓ ಭಾಷೆ ಬತ್ತಿರುವಾರು ಗುಜರಾತ್ ತುಳುವೆ ಬತ್ತಿರುವಾರ ಗುಜರಾತ್ ಪೋಪಾರತ್ತ ಓ ಭಾಷೆ ಬತ್ತಿರುವಾರು ಇಂಡಿಯಾ ಅವಳು ಮೊಗಲು ಉಪ್ಪುಣತೆ ಮಲಯಾಳಂ ಗೊತ್ತುಂಡು ಅವೇ ಪಾತಿಲ್ಲ ಅವು ಮಲಯಾಳಮ್ಮೆ ತೋಜುಳವು ನಾಗರಾಜ್ ನಾಗರಾಜ್ पिन पिन ओके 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 पिन किया। आप सपोर्ट करने का जाने का नहीं नागराज शिमला, बराबर 15 मिनट और 10 मिनट इधर ही रहने का, सपोर्ट करने का, सपोर्टिंग मैसेज डालने का और कनेक्ट हो जाने का। पिन किया ना अभी इसलिए सपोर्ट ओके ओके सपोर्ट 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 नहीं नागराज दिनेश दिनेश वो नागराज को कनेक्ट हो जाइए आप, उसको गिफ्ट देकर आइए। तू ले यार हिंदी बातें नहीं हिंदी हिंदी वाकई हिंदी बार पढ़ाते हिंदी बातें का करना। ओके ओके हिंदी क्लीन पातेरवाರು ಕಷ್ಟ ಸಿಸ್ ಪಾತಿರ ಹಾಯ್ ಪನೊಂದುಲ್ಲೇರು ಹಿಂದಿ ಓಳು ಕ್ಲೀನ್ ಪಾತಿರು ಅರ್ಧಂಬರ್ಧ ಪಾತಿರ್ನಿ ಹಾಯ್ ಬರ ಗುಡ್ ಮಾರ್ನಿಂಗ್ ಒಂದುಲ್ಲೇರು ಸಿಸ್ ಗುಡ್ ಮಾರ್ನಿಂಗ್ ಸಿಸ್ ಚಾ ಪರಿಯರೆ ದಾದ ಸ್ಪೆಷಲ್ ಇನ್ನು ತಿಂಡ್ರೆ ದಾದ ಮಲ್ತಾರೆ ದಿನೇಶ್ ಬ್ರೋ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೇರು ಅಕ್ಕ ಫಸ್ಟ್ ಅಕ್ಕ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೇರು ದಿನೇಶ್ ಬ್ರೋ ತುಲೆ ಗುಡ್ ಮಾರ್ನಿಂಗ್ ಪನ್ನೀರ್ಲೊಂಚಿ ಅಕ್ಕ ಹಾಯ್ ಕ್ರಸ್ಟಸಿಸ್ ಗುಡ್ ಮಾರ್ನಿಂಗ್ ಪಂದಿಲ್ಲೇರು ಅಂಬಡೆ ವಾವ್ ಅಂಬಡೆ ಈ ಅಂಬಡೆಗೆ ಅಕ್ಕ ಅಂಬಡೆ ಚಟ್ನಿ गुड मॉर्निंग ಅಂತ ಹೇಳ್ತಾ ಇದ್ದಾರೆ ನಾಗರಾಜ್ ಅವರು नागराज ब्रो सबके लिए गुड मॉर्निंग बोल रहे हैं। ಕಿಟ್ಟ ಕೋರಿನ ಅಂಬಡೆ ಕಿಟ್ಟ ಕೊರಿನ ಅಂಬಡೆ ನನಗೇನೊಂದು ಲೇರು ಮೇರೆ ದಿನೇಶ್ಗೆ ಏನೊಂದು ಲೇರು ದಿನೇಶ್ ಬ್ರೋ ಕಿಟ್ಟ ಕೊರಿನ ಅಂಬಡೆಗೇನೆ ಕ್ರಸ್ಟಸಿಸ್ ಕಿಟ್ಟ ಕೊರಿನ ಅಂಬಡೆ ಹತ್ತು ಜನ ಕ್ರಸ್ಟಸಿಸ್ ಮಲ್ತಿನ ಅಂಬಡೆ ಕಿಟ್ಟ ಅಂಬಡೆ ಕಿಟ್ಟ ಉಪಾಧ್ಯತೆ ಐತ ಬನ್ಯತೆ ಬಾದೆ ಅವು ಕಿಟ್ಟ ಕೊರಿನ ಅಂಬಡೆ ಪಂಡ ಆರೆ ಇದಕ್ಕೆ ಅಂಬಡೆ ಪಂಡರ ದಿಸ್ ಐಕಾರಿ ಕಿಟ್ಟ ಕೊರಿನ ಅಂಬಡೆ ಪಂಡ ಕಿಟ್ಟ ಅಂಬಡೆ ಕಿಟ್ಟ ಪದ್ಯ ಉಂಡತೆ ಅವೇನು ಪಂಪಿನಾರು ವಡ ಸೇಮ್ಗೆ ದಿನೇಶ್ ಓಕೆ ಪನಗುಲ್ಲೇರು ഞാനേ മലത്തിന് ഞാൻ പന്നത്തെ അക്കനെ മലത്തിന് ക്രസ്റ്റസിസ്റ്റെ മലത്തിനിക്ക് അമ്പാടെ പോയി നമ്മ പൂരെല്ലാം ചാപ്പറ അക്കളെ പുജിರು ഞാൻ വന്നിന് പോയി ಅಂಬಡೆ ತಿಂದು ಹೆಂಗ್ ಮಾತ್ರ ಅಂಬಡೆ ಚೂರು ದೂರ
ಬಟಾಟೆ ಅಂಬಡೆ ತಿನ್ಪೆ, ಉರ್ದುದ ಅಂಬಡೆ ಚೂರು ದೂರ. ಪ್ಯೂರ್ ವೆಜ್ ಅತೆ ಅಂದೇ ಸಿಸ್ ಪ್ಯೂರ್ ವೆಜ್ ಇದು ಇಜ್ಜಿಯೇ ಯಾರು ಪ್ಯೂರ್ ವೆಜ್ ಅತ್ತು ಅದು ನಾನ್ ವೆಜ್ ತಿನ್ಪೇರಾನು ವೆಜ್ ಅತ್ತು ಕಪ್ಪು ತಿಂಗೋಲು ಅಂದೇ ಹಾ ಕಪ್ಪು ತಿಂಗಳು ಒಂದು ತಿಂಡ್ರೆಜ್ಜ ನಾನ್ ವೆಜ್ ತಿಂಡ್ರೆಜ್ಜೆ ಅಂಚ ಉಂಡ ಹಿಂಗೆ ಗೊತ್ತು ಜೈಗಿ ಏಪ ಮುಟ್ಟ ಉಂಡು ಕಪ್ಪು ತಿಂಗೋಲು ಆಲ್ ಸಪೋರ್ಟ್ ನಾಗರಾಜ್ ಬ್ರೋ ಆಲ್ ಸಪೋರ್ಟ್ ಅಂತ ಹೇಳ್ತಾ ಇದ್ದಾರೆ. ಥ್ಯಾಂಕ್ ಯು ಸಪೋರ್ಟಿಂಗ್ ಮೆಸೇಜ್ ಹಾಕಿದ್ದಕ್ಕೆ. ಏಪ್ರಿಲ್ 20 ಈಸ್ಟರ್ ಮುಟ ಏಪ್ರಿಲ್ 20 ಮುಟ ಉಂಡ ನನ್ನ ಆಯಿತು ಅಂತ ದಿನ ಅದೇ 21 ನನ್ನ 23 24 ದಿನ ಉಂಟು ಅದೇ ಒಂಜಿ ತಿಂಗೋಲ್ದ ಅದೇ ಅವು ಈಸ್ಟರ್ಗೆ ಪಕ್ಕ ಗೌಜ್ಯ 5 ಪಕ್ಕ ತಿನ್ನೋಲ್ಲದೆ ಒಂದು ಗುಜರಾತ್ ತಗೊಳ್ಳಿ ಶ್ರಾವಣ ತಿಂಗಳು ತಿನ್ಪುಚೇರು ಮೀನು ಪುರ ಕೆಲವು ಜನ ಅಂಚ ನಮ್ಮವಳು ತಿನ್ಪ ನಮ್ಮಲ್ದಾರ ಒಂದಿತ್ತು ಪೂಜೆ ಪುರ ತಿನ್ಪುಚ ಅಂಚ ಗುಡ್ ಫ್ರೈಡೆ ಗೌಜಿ ಗುಡ್ ಫ್ರೈಡೆ ಗೌಜಿ ಉಂಡು ಅಕ್ಕ ತಿನ್ಪುನಕ್ಕು ತಿನ್ಪೇರೆ ಅಂದೆ ಒಂದು ಕಂಪಲ್ಸರಿ ಅತ್ತು ತಿಂದ್ರೆ ಬಲ್ಲಿಯೇ ಪಂದಂಚದಲ್ಲ ಇಚ್ಚಿ ಅದೇ ಅರಿಗೂ ಬ್ರಪ್ಪನೇನೆ ಪಾಣ್ ತುಳಿ ದಿನೇಶ್ ಬ್ರೋಗು ಆಗ ಮೀನ್ದ ವ್ಯಾಪಾರ ಅದೇ ಹಿಂಗಾಯ್ತು ನೆನಪೇಜ್ ಅಕ್ಲೆ ಗೊತ್ತಾಗ್ಬಿಡದೆ ಮೀನ್ದಕ್ಲೆ ಏರು ತಿನ್ಪೇರೆ ತಿನ್ಪುಚೇರದು कोई बात मुझसे कहो ಮೀನಿನ ವ್ಯಾಪಾರ ಅಂತ ಡ್ರೈವರ್ ಮಾತ್ರ ಈ ಡ್ರೈವರಾ ಅಂದೆ ಡ್ರೈವರ್ ಮಾತ್ರನಾ ಯಾನೀರು ಮೀನ್ದ ಒಂದು ವ್ಯಾಪಾರ ಮಾಡ್ತಾರೆ ನೀನು ಈತ ಗುಜರಾತ್ ಪೋಂದುಲ್ಲರತೆ ಹೌದದೆ ಮೀನ್ ಕಣ್ಪದ ಮರೆ ಪೋಪಿನ ಗಾಡಿಡು ಅತಿಂಚೆನೆ ಪ್ಯಾಸೆಂಜರ್ಲೆ ತಗೋಪಿನ ಬೇರೆ ಮಾತಿಲ್ಲ ಮೀನು ಕನರೆಗು ಪೋಪಿನಿ ಅಂದೆ ಅಲ್ತು ಮೀನು ಕಂತ ಮುನ್ಮಾರ್ನ ಅವಳು ಎಂಜಿನ ಮೀನು ಉಂಡಿ ಅವಳು ತುದೆ ಮೀನು ಮಾತ್ರ ತೆಪ್ಪುನು ಜಾಸ್ತಿ ಅವು ರೋಯಿ ಕಾತ್ರ ಬಕ್ಕ ಕೆಲವು ಉಂಡು ಮರ್ಗಿ ಮಚ್ಲಿ ಅವು ಪೂರ ಉಂಡವಳು ಓವೇನು ಕಂಡ್ರೆ ಪೋಪಿನ್ ಬಂಗುಡೆ ಪುರ ಅವಳು ತಿಕ್ಕುಂಡೆ ಎಂಕರ ಉಂಟು ಬಂಗುಡೆ ಪುರ ಅವಳು ತಿಕ್ಕುನ ಬಂಗುಡೆ ಪುತೆ ಪುರ ಮೂಲೆ ತಿಕ್ಕು
ಓಕೆ ಗೊತ್ತು ಮೀನಿನ ಬಗ್ಗೆ ಹೆಚ್ಚ ಕೇನ್ಯ ನೈರೇ ಗೊತ್ತಿಲ್ಲ ನಿನಗೆ ಕಂಡ್ರೆ ಪೋಪರತ್ತೆ ಪನ್ನೆ ಪನ್ನೆ ತಕೊಂಜಿ ಸಮುದ್ರ ಉಂಡು ಗುಜರಾತ್ ಅಯ್ಯೋ ಗುಜರಾತ್ ಸಮುದ್ರ ಉಂಡು ನಮ್ಮ 3 ಸಮುದ್ರ ಹೆಜ್ಜೆ 3 ಸಮುದ್ರ ಹೆಜ್ಜ ಅಕ್ಕಳು ಪೂರ ಅಲ್ಪ ಮೀನು ತಿಕ್ಕುಜಿ ಪೇರು ಎಂಗ್ಲೆ ಮುಲ್ಪ ಮೀನು ಇಜ್ಜಿ ಎಂದು ನಿಕಾಲ ಆತ ಪೇರು ಅಕ್ಕಳು ಗುಜರಾತ್ ಅಕ್ಕಳು ಗುಜರಾತಲ್ಲಿ ಸಮುದ್ರ ತೂತೆನ್ ಕಪ್ಪು ಮಣ್ಣಲ್ತ ಪೂರ ಸಮುದ್ರದ ರೇಟ್ ಡಿಫ್ರೆಂಟ್ ಉಂಡು ಅಂದ್ ಸರಿ ರೇಟ್ ಡಿಫ್ರೆಂಟ್ ಉಂಡು ಸರಿ ಆಂಡ ಅಲ್ಪ ಪೂರ ತೇಡೆ ತಿಕ್ಕುಂಡು ಓಕೆ ತೇಡೆ ತಿಕ್ಕುಂಡು ಮಲ್ಲ ಮಲ್ಲ ತೇಡೆ ಪೂರ ಬಕ್ಕ ಈ ರೋಯಿ ಕಾತ್ರ ಅಂಚಿನ ಪೂರ ಮೀನು ತಿಕ್ಕುಂಡು ಇರ್ಪೆ ಸರ್ಕಾರ ಮೀನು ಬಕ್ಕ ಮಲ್ಲ ನಂಗೆ ತಿಕ್ಕುಂಡು ಕೂಲಿ ನಂಗೆ ಮಲ್ಲ ನಂಗೆ ಇಲ್ದತ್ತಲ ಪಾಪ್ಲೆಟ್ಲ ಕಂತಿನ ನಂಗೆ ತಿಕ್ಕುಂಡು ಭಾರಿ ಶೋಕ್ ಉಂಡವು ಶೋಕ್ ಹಾಕೊಂಡು ನಂಗೆ ಮೀನು ಕಮ್ಮಿ ರೇಟ್ ಅಂದ ಅವು ಇತ್ತೆ ಗೊತ್ತು ಜಾನ ಪಾಪ ನಂಗೆ ಗೊತ್ತು ಮಲ್ಲ ಮಲ್ಲ ನಂಗೆ ಮಾತ್ರ ಅವು ಪಾಪ್ಲೆಟ್ ಲಕ್ಕನೆ ಅವು ಗೇಳು ಬರ್ಕೊಂಡು ಕಪ್ಪು ನಂಗೆ ಕಪ್ಪು ಇಂಚ ಒಂಜಿ ಮೇಟ್ ಕಪ್ಪು ಆಯ್ತು ಮಸ್ತ್ ಮಾತ್ರ ಮಲ್ಲ ಮಾಂಸ ಮಾತ್ರ ಭಾರಿ ಶೋಕುಂಡು ಗೊತ್ತಾನು ಮಸ್ತ್ ಬಕ್ಕ ಪಲೆ ಮೀನ್ದ ಲಕ್ಕಂದಿನ ಮೀನು ಬರ್ಕೊಂಡು ಗೇಲದ ಮೀನು ಅವಳ ಮಲ ಮಲ ಬರ್ಕೊಂಡು ಬಕ್ಕ ಈಗ ಕೊಡಂದೆ ಉಂಟು ಕೊಡಂದೆ ಅವಳ ಮಲ ಮಲ್ಲ ಬರ್ಕೊಂಡು ಕೊಡಂದೆ ಮುಲ್ಪ ಮಾತ್ರ ತಿಕ್ಕೊಚ್ಚಿ ಆಯ್ತಾ ಕಾಲಿಂಚ 3 ಕೊರ್ಪೇರು ಆಯ್ತಾ ಬೇರಿತ ಮುಳ್ಳು ದೆಪ್ಪೇರು 3 ಕೊರ್ಪೇರು ಮಲ್ಲ ಬೂತಾಯಿ 40 ರೂಪೀಸ್ ರೇಟ್ ಅತ್ತ ಬೂತಾಯಿ ಉಂಡೆ ಅವಳು ಯಾ ಅಂತೂತಿನ ಮಟ್ಟಿಗೆ ಹೊರ ಒಂದು 4 ಸಲ ಒಂದು 2-3 ಸಲ ಬೈದನು ಮೋದಿ ಬೂತಾಯಿ ಬಂದು ಬೈದನು ಆತ ಇವಾಗ ಬಂಗುಡೆ ಹಂಚೇನೆ ಹೆಚ್ಚ ಬಂಗುಡೆಲ್ಲ ಹೆಜ್ಜಿ ಭಾರಿ ಕಮ್ಮಿ ಬಂಗುಡೆ ಅವ್ರಿಗೆ ಚಿಕನ್ ಬಕ್ಕ ಹಿಂಗೆ ಪೂರ ಗೊತ್ತು ಜನ ಪೂರ ಕಡೆ ಇರ್ತಿತ್ತು ಜನ ಎಂಕುಲು ಇತ್ತಿನ ಅಲ್ಪ ಪನ್ನಿ ಎಂಕಲ ಎಲ್ಲೆ ಒಂದು ಎಲ್ಲೆ ಊರು ಅವು ಸಿಟಿ ಹತ್ತವು ಮಲ್ಲ ಬೂತಾಯಿ 40 ರೂಪೀಸ್ ರೇಟ್ ಮತ್ತೆ ಬೂತಾಯಿ ಉಂಡು ಬಂಗುಡೆ ರುಚಿ ಇಜ್ಜಿ ಅಂದವ್ವೆ ಇತ್ತೆ ವಾಮಿನ ರುಚಿ ಇಜ್ಜಿ ಕಷ್ಟ ಸಿಸ್ಪೋಯಿರಾಗತ್ತೆ ಓಲಿತ್ತರಿ ಇದು ಯಾನ್ ಪಕ್ಕಡೆ ಬನ್ನಿ ಯಾನೇ ದಾದ ಅನ್ಬಾರ್ದು ಯಾನ್ ಓಲಿತ್ತು ಜರ್ಬುಲಿ ಇತ್ತೆ ಸುರತ್ ಕಳ್ಳಿ ಸುಳ್ಳು ನಾನು ಒಂದು ಎಲ್ಲಿ ಹಳ್ಳಿಡಿತ್ತೆ ಅಂತ ದಿನ ಎತ್ತೀನಿ ಹೆಚ್ಚು ದಿನ ಎತ್ತಿದ್ದೆ ಹಳ್ಳಿಡಿದ್ದೆ ವರ್ಷ ವರ್ಷ ಬೋದು ಬರ್ಪಾತೆ ಈ ವರ್ಷ ಪೋಪುಜ ಯಾನ್ ಗುಜರಾತ್ ಇತ್ತೆ ಐಕ್ ಪನ್ಯಾನ್ ಕೇನು ದೇವಣ್ಣಂತ ಮೀನಿನ ಬಗ್ಗೆ ಚೂರು ಪರಿಚಯ ಉಂಡೆ ಅಂಚ ಬೊಕ ಮಾಲ ತಿಕ್ಕುಂಡು ಮಸ್ತ್ ಮಾಲ ಬಾ ಎಂಕುಲು ಮಾಲ ತಿನ್ಪುಜ ಮಾಲ ಮೀನು ತಿಕ್ಕುಂಡು ಒಳ್ಳೆ ಪನೊಂದುಲ್ಲೆ ಕ್ರಸ್ಟಸಿಸ್ ಮಾಲ ಮೀನು ಮಸ್ತ್ ತಿಕ್ಕುಂಡು ಮಾಲ ಮೀನ ಒಂಜಿ ಮದಿಮಾಲ ಮೀನ ಕೊಂಜಿ ಬರ್ಕೊಂಡು ಅವು ತಿಕ್ಕೊಂಡು ಮಸ್ತ್ ಅವು ಪೂರ ತಿನ್ಪುಜವು ಬಕ್ಕ ಬೋಂಬಿಲ್ ಮೀನುಳ್ಳತೆ ಅವು ತಿಕ್ಕೊಂಡು ಅವು ಒಂಜಿ ಅವಾಗ ಅಕ್ಲೆಗ್ ಅವೇ ಕಜಿಪ್ಪು ಐತ ಒಂಜಿ ನಮಗೆ ತರೆ ಪೂರ ಪಟ್ಟಿಜ್ಜಿ ಮುನ್ಸ ಪೊಡಿ ಪೂರ ಪಾಡ್ದು ಐತ ಕಜಿಪ್ ಮಾಡ್ಕೊಂಡು ಭಾರಿ ಶೋಕ ಹಾಕೊಂಡು ಐತ ಚಪಾತಿ ತಿನ್ಪಿನಕು ಮಸ್ತ್ ಲಾಯ್ಕ್ ಹಾಪುಂಡು ಎಂಕುಲಂತೆ ಮಾತ್ರ ಬೋಂಬಿಲ್ ಮೀನುಳ್ಳತೆ ಬಜ್ಜಿ ನಸೆ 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 ಮೀನು ಅವು ನಮಗೆ ಕೆಲವರಿಗೆ ಇಷ್ಟನೇ ಹಾಪುಜಿ ಮೀನು ಅವು ಐತೆ ಮೀನು ಫ್ರೈ ಮಲ್ಪೊಡಾಂಡ ಅವೇನು ಐತೆ ಕ್ಲೀನ್ ಪೂರ ಮಲ್ತದ ಒಂಜಿ ದಾದನ ಕುಂಟುಡು ಪೂರ ಪೊದ್ದಿದು ಒಂಜಿ ಕಲ್ಲು ಮೀನು ಐತೆ ಮಿತ್ತ ಕದಿವುಳು ಐತೆ ನೀರು ಪೋಡಿಗೆ ಅಂಚಿನ ಮೀನು ಬೋಂಬಿಲ್ ಸೂಪರ್ ಮೀನು ಅಂದು ಕೈಪೆರೆ ಪುರಾಣ ಮಸ್ತ್ ಬೇಳುಂಡೆ ಇಟ್ಟು ಒಂದೇ ಕಾಣ ಹಾಪುಂಡು ಗಸಿನಲ್ಲಿ ಪೆರೆ ಓಕೆ ಹಾಪುಂಡು ಬಜ್ಜಿ ನಸೆ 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 ಮೀನು
ಇಂಚಿದಪ್ಪಲು ಎಲ್ಲ ತಿನೇರು ಮಾತ್ರ ತುನ್ನ ಯಾನ್ ತಿಂತೆ ಎಂಕೆಡ್ಡೆ ಆತನ ಮುಲ್ಪ ಮೀನು ಬರ್ಪಿನಿ ಅವು ನುಂಗೇಲ್ ಮಲ್ಪೆರೆ ಆಯ್ತು ಅದು ನುಂಗೇಲ್ ಮಲ್ಪೆರೆ ಅವಳ ಶೋ ಕೊಪ್ಪುಂಡು ಮಸ್ತ್ ಲಾಯ್ ಕೊಪ್ಪುಂಡು ನುಂಗೇಲ್ ಎಡ್ಡೆ ಹಾಪುಂಡು ಆಯ್ತಾ ಫ್ರೈ ಮಲ್ಪೊಡು ಅಂದ್ರೆ ಫ್ರೈ ಮಲ್ಪೆರೆ ಆಯ್ತಾ ನೀರು ಪೂರ ತೆಪ್ಪೊಡು ಏಳು ಫ್ರೈ ಮಲ್ಪೊಡು ಅಣ್ಣ ಬೋಂಬಿಲ್ ಫ್ರೈ ಮಲ್ಪೊಡು ಒಂಜಿ ಕಲ್ಲದಕ್ಕ ದೀಪೇರೆ ನಮ್ಮ ಮಾಮಿ ಮಲ್ಪುವೆರು ಅಂತ ನಿತ್ತೇವೆ ಅವು ಒಂಜಿ ಐಕು ಪೂರ ಕ್ಲೀನ್ ಮಲ್ತದು ಒಂಜಿ ಕುಂಟು ಪಾಡ್ದು ಆಯ್ತಾ ಮಿತ್ತ ಒಂಜಿ ಕಲ್ಲುದಕ್ಕ ದೀಪೇರು ಅವು ನೀರು ಪೂರ ಪೋಡು ಆಯ್ತಾ ಅಂಚ ಮಲ್ಪುವೆರು ಬಕ್ಕ ಹಿಂಗೆ ಗೊತ್ತು ಜ್ಯಾನ್ ಕನ್ಪಂಡ ಗಸಿಯೇ ಮಲ್ಪುಂಡು ಮೇಕಂತೇಳಿ ಅಣ್ಣ ಮೂಲು ಬರ್ಪುಜಿ ಅವು ಮೀನು ಅಕ್ಲೆಗ್ ಒಳ್ಕೊಂಡವು ಕನ್ಪಿರದು ಮಾಲ ಮಸ್ತ್ ಬಕ್ಕ ಕೊಡಂದೆ ಮಲ್ಲ ಕೊಡಂದೆ ಭಾರಿ ಶೋಕ ಪಣೆ ಎಲ್ಲ ತಿನ್ಪುಜೇರು ಮೂಲು ತಿಕ್ಕುಜವೆ ಮುಲ್ಪೆ ಎಲ್ಲ ತಿನ್ಪುಜೇರು ಬಕ್ಕ ಮೂಲು ತಿಕ್ಕುಜವು ಮೀನು ಅಕ್ಲೆಗ್ ಅವಳು ನಮ್ಮ ಮುಲ್ತ ಮೀನು ತಿಕ್ಕುಜವು ಗೊತ್ತನೆ ಇದನ್ನ ಅಂಜಲ್ ಅವು ಪೂರ ತಿಕ್ಕುಜವು ಹೊರರ ತಿಕ್ಕುಂಡು ಕಮ್ಮಿ ಅಣ್ಣ ಬಾಂಬೆ ಪೂರ ಮೀನ್ಲ ತಿಕ್ಕುಂಡು ಅಕುಲು ಮೀನು ಪೂರ ತಿನ್ನಿ ಕಮ್ಮಿ ಆನ್ ಕೊಯ್ಬೇಕನೆ ಜಾಸ್ತಿ ತಿಂತೀನಿ ಇದನ್ನ ಬಾರಿ ಅಪರೂಪ ಅನ್ಕೊಂಡೋಗಿ ಎಂಕ್ ತರಕಾರಿ ಕಮ್ಮಿ ಅಂಚ ಆದ್ರೆ ನಾನು ಅಲ್ತಪುರ ಮೀನು ತಿನ್ಬೇಡ ಆತಂಡು ಇದನ್ನ ಎಂಕ್ ಮೀನು ಹೆಜ್ಜೆ ಬಾಂಬೆಡ್ ತಿಕ್ಕೊಂಡು ಬಾಂಬೆಡ್ ಎಡ್ಡೆ ತಿಕ್ಕೊಂಡು ಮೀನು ಪೂರ ಮೀನೆಲ್ಲ ತಿಕ್ಕೊಂಡು ಬಾಂಬೆಡ್ ತಿಕ್ಕುಂಡು ಮಲ್ತದೆಲ್ಲ ಕೊರ್ಪೇರು ಮುಲ್ಪ ಮಾತ್ರ ಅದೇ ಮಲ್ತದ ಕೊರ್ಪೇರು ಬಾರಿ ಕಮ್ಮಿ ಮುಲ್ಪ ಅಲ್ಪ ಪೂರ ಮಲ್ತದೆ ಕೊರ್ಪೇರು ಯಾನ್ ಬಕೋರ ಅವು ಕೊಡಂದೆ ಪೂರ ನಮಗೆ ಚೋಲ್ದೆ ಕೊಡತ್ತೆ ಯಾನೆ ಬಂದಿನಿ ಬೊಲ್ಚಿ ಆನೆ ಮಲ್ಪೆ ಬಂತೀನಿ ಕತೆ ಮಲ್ಪಿನಿ ಆನೆ ಚೋಲ್ದೆ ಎದ್ದದ್ದು ಮಲ್ಪೇನು ಸರಿ ಆಗುದು ಅವಾಗ ಬೇರೆ ಮುಳ್ಳು ಮಾತ್ರ ಇದ್ದು ಕೊರ್ಪಿನಿ ಒಯ್ತಾಳೆ ಮೂರು ಮೀನಿಂದ ಹಂಚೇರಿ ಮೂರು ಮೀನಿಂದ ಮೂರು ಮೀನು ಉಂಡು ಅವಳು ಮೂರು ಮೀನು ಖಾಲಿ ಪೊಡಸ್ ತೆಪ್ಪು ನಾವು எனக்கு ಚೋಲ್ ದೆಪ್ಪು ಮೂರು ಮೀನಿಂದ ಬೋರ ಒಂದಿಜ್ಜದೆ ಮೀನಿಂದ ಬಣ್ಣ ಅತ್ತೆ ಯಾನ್ ಎನ್ನಾತಿಗೆ ಪಾತಿರೋದಿಲ್ಲ ಮೀನುಗಳು ಒಂಜಿ ಪಾತಿರೋದ ಕಡೆ ಅಲ್ಲಿ ಪಾತಿರ್ದೆ ಇದು ನಿನ್ನ ಮನಸ್ಸು ಯಾನ್ಲ ಇತ್ತೆ ಬಾಂಬೆ ಹೋಟೆಲ್ ಬೇಲಿಡು 15 ವರ್ಷದ ಒಂದೇ 15 ವರ್ಷದ ಮಿತ್ತಾರ ಎಂಕುಲು ಎಲ್ಲಿಯಪ್ಪ ನಾ ಬಾಂಬೆಡ್ ಇರ್ತೀನಿ ಎಂಕುಲು ಬಕ್ಕ ಬರ್ತೀನಿ ಎಂಕುಲು ಶಾಲೆ ಪಾರಾಯಣ ಗಿಂಚಿ ಬರ್ತೀನಿ ನನ್ನ ಪಪ್ಪ ಬಾಂಬೆಡ್ ಇರ್ತೀರಿ ಪಪ್ಪ ಅಮ್ಮ ಎಂಕುಲು ಜೋಕುಲು ಮುಂಜಾನ ಕಲ್ತದ್ದು ಒಂಜೇ 2 ವರ್ಷ ಶಾಲೆ ಒಂಜಿ ವರ್ಷ ಶಾಲೆ ಪೋತಾವಳು ಒಳ್ಳೆ ಶಾಲೆ ಪೋತಾ 5 ವರ್ಷ ಇಂಚ್ ಬರ್ತೀನಿ ಅವಳು ಬೊಡ್ಚಿ ಬನ್ನಿ ಊರುಡೆ ನಾನು ವಿಕ್ರೋಳಿ ಹಿಡಿತ್ತೆ ಎಂಕುಲು ಹಿಡಿತೀನಿ ತಾನಾಡು ಇತ್ತಿಂದ ಅಲ್ತಾನೆ ಪುರ ಭಾಷೆ ಬೈದು ಹಿಂದಿ ಪುರ ಕಡೆದು ಬರ್ತೋಲಿ ಇತ್ತೆ ಮೂಲ ಕನ್ನಡ ಮಾತ್ರ ಯಾನು ಗುಜರಾತ್ ನಿತ್ತೆ ಅಲ್ಲ ಗುಜರಾತ್ ಭಾಷೆ ಇದ ಮುಟ್ಟ ಪಾತಿರ್ತು ಜನ ಕಲ್ದೆ ಎಂಕ್ ನಾಚಿಗೆ ಅವಿ ನಾವು ಪೂರ ಪಾತಿರ ಭಾಷೆ ಚೂರು ಅರ್ಥ ಆಪ್ ನಕಲ್ ಪನ್ನೆ ಪುರ ಹಿಂದಿ ಅಕಡೆ ಅಂದಾಲ ಬತ್ತಿರಂದಿತ್ತು ಜಲ್ಪದ ಅಕಲ್ಲ ಮಾಮಿ ತುಳು ಬತ್ತಿರಂದಿತ್ತೇರು ಅವೇ ತುಳುವೆ ಬತ್ತಿರಂದಿತ್ತು ಹಿಂದಿ ಜೋಕುಲು ಅಲ್ಪ ಜೋಕುಲು ಇತ್ತಡೆ ಹಿಂದಿ ಬತ್ತಿರಂದಿತ್ತೆ ಆತಿ ಒಂಚೂರು ಅಕಲ್ಲ ಐಕ್ಲಿಗೆ ಹಿಂದಿಲ ಬರ್ಪುಜಿ ಆ ಜೋಕುಲಿ ಕೆಲವು ವಿಕ್ರೋಲಿ ಅನ್ಕೇಂದು ಜಿಪ್ಪುದರ ನಿಂಗೆ ಗೊತ್ತಿಲ್ಲ ಇಜ್ಜ ಓಲ್ಪೊಂಡು
विराराणांची आता ಏನಾಳು ಇತ್ತನ ಕಮೆಂಟ್ ಪಾಡಲೆ ಯಾರಾದರೂ ಇದ್ರೆ ಕಮೆಂಟ್ ಹಾಕಿ ಕಮೆಂಟ್ ಉಲ್ಲೆ ಪನ್ನೊಂದುಲ್ಲೆ ಅಕ್ಕ ಉಲ್ಲರೆಕ್ಕ ಥ್ಯಾಂಕ್ ಯು ಘಾಟ್ ಕೋಪರ್ ಗೊತ್ತಿಜ್ಜ ಅಂಚೆ ಪುದರ್ ಗೊತ್ತು ನಾನು ಪೋತು ಜೋಡೆಲ್ಲ ಅದೇ ಘಾಟ್ ಕೋಪರ್ ಪುದರ್ ಗೊತ್ತು ಒಪ್ಪನ ಪೇಪರ್ ಗೊತ್ತು ಇಂಕ ಗೊತ್ತು ಜೋಡೆ ಒಲ್ಪ ಎಂಚಿನ ತಾನ ಪುದ ತಾನ ಕಲ್ಯಾಣ ಅವು ಪುರ ಗೊತ್ತುಂಡು ಚೆಂಬೂರು ಅವು ಪುರ ಗೊತ್ತುಂಡು ಪುರ ಗೊತ್ತಿದ್ದ ಅಲ್ಪನೆ ಕೈತಲು ಅಂದೆ ಅವು ಎಲ್ಲಿ ಒಪ್ಪನಾಗಿತ್ತೀನಿ 5 ಬಕ್ಕ ಓಲಿತ್ತ 5 ಬಕ್ಕ ಊರ್ದಲ್ಲ ಎಂಕ್ ಮೂಲತ ಊರ್ದಲ್ಲ ಎಂಕ್ ಕೆಲವು ಪುರ ಹಿಂಗೆ ಗೊತ್ತೇ ಇಜ್ಜಿ ಅಂತ ಕೋಪಿನೇ ಇಜ್ಜತ್ತ ಅಂಚೆ ಗೊತ್ತೇ ಇಜ್ಜಿ ಪುದರ್ ಮಾತ್ರ ಗೊತ್ತು ನಾವು ಅಲ್ಪ ಬರ್ಕೊಂಡು ಎಂಚ ಬರ್ಕೊಂಡು ಪೂರ ಗೊತ್ತೇ ಇಜ್ಜಿ ಕುರ್ಲ ಗೊತ್ತು ಕುರ್ಲ ಗೊತ್ತು ನಾನು 10 ನಿಮಿಷ ಒಳ್ಳೆ ಬಕ್ಕ ಎಂಡ್ ಮಲ್ಪೆ ಅಪ್ಪ ಕೊಂಚ ಗಂಟೆ ಆಪು ಬಕ್ಕ ಎಂಡ್ ಮಲ್ಪೆ ಮಗನಿ ಶಾಲೆ ಪರು ನನ್ನ ಮಗನ ಇಲ್ಲಿ ಏನ ರಿಸಲ್ಟ್ ಇಲ್ಲ ಶಾಲೆ ಪೋಡು ಬುಕ್ಕು ತಿಕ್ಕರೇನೆ ಎಲ್ಲ ಬೆನ್ನುಂಡು ಯಾವ್ದು ತಿಂಡಿ ಬಂತಾರೆ ಈ ಪದಿಂಗಿ ಇವತ್ತು ಪದಿಂಗಿ ಲಕ್ಷ ಚಾ ಪರಿಯಾನ ಲಕ್ಕಿ ಬಾಬಾ ಚಾ ಪರಿಯಾರೆ ಆಂಡೆ ಪುಲ್ಲಾಣ ನನ್ನ ಮೀಯರುಂಡು ಯಾವ್ದು ತಿಂಡಿ ಮಾಡ್ತಾರೆ ತಿಂಡಿ ಒಂದು ಮಸ್ತ್ ಬಿಸ್ಕಿಟ್ ಬಾಡಿಗೆ ಚೂರು ಬಿಸ್ಕಿಟ್ ಹಾಂ ಹೆಚ್ಚಾಂಡ ಮಗ ಅದು ಆಯೆ ಪೊಕ್ಕಡೆ ವೇಸ್ಟ್ ಮಾಡ್ಕೊಂಡು ಏತು ಕೂಡ ಆತೆ ಬಾಡೋಡತ ಉಪ್ಪಟ್ ಮನೆ ಹಾಂ ಅನೆ ಶಾಲೆ ಪೋಯಿನತ ಏತನೇ ಕ್ಲಾಸ್ ಮಲ್ಲ ವರ್ಮನೆ ಕ್ಲಾಸ್ ಎಲ್ಲಿ ಮೂಜಿ ಹಾಂ ಇತ್ತ ವರ್ಮಾದ ನಾನು ಪತ್ತಿತ್ತೆ ಮಲ್ಲಾಯಿ ಎಲ್ಲಿ ಐತೆ ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಉಳ್ಳೆ ಇನಿ ಗೊತ್ತಾಪು ಅಯ್ಯ ರಿಸಲ್ಟ್ ಇಲ್ಲ ಇನಿ ಪಾಸ್ ಆಡಾಯಿ 3rd ಸ್ಟ್ಯಾಂಡರ್ಡ್ ಹಾಂ ಪಾಸ್ ಆಪ ಸರಿ ಅದನ್ನು ಗೊತ್ತ ಆಯ್ಕೇನಂಡೆ ಈ ಅಮ್ಮ ಇದು ಪಲ್ಲೆ ಅದು ಪಾಸ್ ಆಪೈತೆ ಎಲ್ಲಿ ಜೋಕ್ಲೇನು ಪಾಸ್ ಮಲ್ಪೇ ಇಂಗ್ಲೀಷ್ ಮೀಡಿಯಂ ಕೋಪಿ ನಂದೊಂದು ಇಂಗ್ಲೀಷ್ ಮೀಡಿಯಂ ಕೋಪಿ ಗೋಕುಲದಲ್ಲಿ ಹುಟ್ಟಿದನಂತೆ ಗೋವುಗಳನ್ನು ಕಾಯ್ದನಂತೆ ಕೊಳಲನೂದಿ ಮೃಗ ಪಕ್ಷಿಗಳ ಮರಳು ಮಾಡಿದನಂತೆ ತರುಳತನದಿ ವರಳನೆಗೈ ಮರವ ಮುರಿದು ಮತ್ತೆ ಹಾರಿ ತೆರೆದು ಬಾಯಿಯೊಳಗಿರೇಳು ಲೋಕವ ಇರಿಸಿ ತಂದು ತೋರ್ದನಂತೆ ಇತ್ತೆ ಪವಿಯಕ್ಕ ಬರ್ಪುನೆ ಇಜ್ಜಿ ಏನ್ ಪವಿಯಕ್ಕ जय परमार जय श्री कृष्ण बहन बढ़िया है ना बहना बढ़िया सब बढ़िया है आपका नाश्ता हो गया हिंदी पाते तेली बच्ची हिंदी बातें लगा ओ जय परमार भैया मुझे हिंदी थोड़ा आता है यानी हिंदी पाते रहते तो लेर पाते ले तो कोई हिंदी हो गया बहन ओके
नाश्ते में क्या खाया भैया? जय परमार जी, नाश्ते में आप क्या खाया? खाए खाए, हाँ खाया खाए। અને ಯಾರು ಗುಜರಾತಿ ದಿನೇಶ್ ಬ್ರೋ ಮೇರು ಜೈಪರ್ ಮಂಗ್ಳೂರ್ ಇರುತ್ತೆ ಯಾರು ಗುಜರಾತ್ದಾರು ಎಂಕಿ ಹಿಂದಿ ಗೊತ್ತುಂಟು ಟೈಪ್ ಮಲ್ಪರೆ ಆಪುಜಿ ಇಂಗ್ಲೀಷ್ ಟೈಪ್ ಮಾಡ್ಕೊಡು ಏನು ಯಾರು ಗುಜರಾತ್ದಾರ್ ಜೈಪರ್ ಮಾರ್ ಅಪ್ಪು ಬಾಸ್ ಹಾಯ್ ಪನೊಂದುಲ್ಲೆ ಹಾಯ್ ಅಪ್ಪು ಅವರೇ ನಾನು ನಿಮಗೆ ಬ್ಲೂ ಕೊಟ್ಟಿದ್ದೆ ನೀವು ಫಸ್ಟ್ ಬರೋದಲ್ಲ ನನ್ನದು ಲೈವಿಗೆ ನೀವು ಚೇಂಜ್ ಮಾಡಿದ್ದೀರ ಹೆಸರು ಯಾರಪ್ಪ ಅಪ್ಪು ಬಾಸ್ ಓಕೆ ಪರವಾಗಿಲ್ಲ ಮತ್ತೆ ನೋಡುವ ಹಾಯ್ ವೆಲ್ಕಮ್ ಟು ಮೈ ಲೈವ್ ತತ್ವಜ್ಞಾನ ಅಮೃತ ಅವರು ಬಂದರು ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ಹಾಯ್ ತತ್ವ ಅವರೇ ಹಾಯ್ ರೇಣುಕಾ ಸಿಸ್ ಕಾಫಿ ಆಯ್ತಾ ನಿಮ್ಮದು ಲೈಕ್ ಡನ್ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ಥ್ಯಾಂಕ್ ಯು ಸೋ ಮಚ್ ಅಪ್ಪು ಬ್ರೋ ಇದ್ದೀರಾ ದಿನೇಶ್ ಮ್ಯಾಂಗ್ಳೂರ್ ಅವರು ರೇಣುಕಾ ಅಕ್ಕ ಅಂತ ಹೇಳ್ತಾ ಇದ್ದಾರೆ ಸುರತ್ ಕಲಿ ಸಯಾಮ್ ಅಂತ ಹೇಳ್ತಾ ಇದ್ದಾರೆ ಓಕೆ ಸೂಪರ್ ಸಪೋರ್ಟ್ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ ತತ್ವಜ್ಞಾನ ಅಂತ ರೇಣುಕಾ ಸಿಸ್ ಕಾಫಿ ಆಯ್ತಾ ನಿಮ್ಮದು ಐ ಆಮ್ ರಾಜ್ ಅಂತ ರಾಜ್ ಬ್ರೋ ಓಕೆ ಗೊತ್ತಾಯ್ತು ತತ್ವ ದಿನೇಶ್ ಬ್ರೋ ದಿನೇಶ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ ತತ್ವಜ್ಞಾನ ಅಮೃತ ಅವರು ಊಟ ತಿಂಡಿ ಆಯ್ತಾ ಆಯ್ತಾಯ್ತು ನಿಮ್ದು ಆಯ್ತಾ ನಮ್ದಾಗಿದೆ ಊಟ ಅಲ್ಲ ತಿಂಡಿ ಆಯ್ತು ತಿಂಡಿ ನಾನು ಮಂಗಳೂರು ಬಂದಿದ್ದೆ ಹೌದಾ ಓಕೆ ಸೂಪರ್ ಸಪೋರ್ಟ್ ಅಂತ ಹೇಳ್ತಾ ಇದ್ದಾರೆ ಥ್ಯಾಂಕ್ ಯು ತತ್ವಜ್ಞಾನಾಮೃತ ಅವರೇ ಥ್ಯಾಂಕ್ ಯು ಕನೆಕ್ಟ್ ಆಗಿ ರಿಟರ್ನ್ ಗಿಫ್ಟ್ ಕೊಡ್ತೇನೆ ಅಂತ ಹೇಳ್ತಾ ಇದ್ದಾರೆ ನೋಡಿ ರೇಣುಕಾ ಸಿಸ್ಗೆ ಕನೆಕ್ಟ್ ಆಗದವರು ಕನೆಕ್ಟ್ ಆಗಿ ಅವರು ರಿಟರ್ನ್ ಮಾಡ್ತೇನೆ ಅಂತ ಹೇಳ್ತಾ ಇದ್ದಾರೆ ಸೂಪರ್ ಸಪೋರ್ಟ್ ರಾಜ್ ದ ಶೋ ಮ್ಯಾನ್ ನೇಮ್ ಚೇಂಜ್ ಮಾಡಿದ್ದು ನಾನು ಅಲ್ಲ ಹೌದೌದು ಗೊತ್ತಾಯ್ತು ಅಪ್ಪು ಬಾಸ್ ಅಂತ ಇಟ್ಟಿದ್ದೀರಲ್ಲ ಏನು ಚೇಂಜ್ ಮಾಡಿದ್ದು ನಮ್ಮ ಹುಡುಗಿ ಮಾರ್ರೆ ನಿಮ್ಮ ಹುಡುಗಿ ಅಂದರೆ ಹೆಂಡ್ತಿಯಾ ಚೇಂಜ್ ಮಾಡಿದ್ದು ಓಕೆ ಇನ್ನೊಂದು 5 ನಿಮಿಷ ಇದ್ದೇನೆ ಮತ್ತೆ ಲೈವ್ ಎಂಡ್ ಮಾಡ್ತಾ ಇದ್ದೇನೆ
ಕನೆಕ್ಟ್ ಆಗುವವರು ಬೇಗ ಬೇಗ ಕನೆಕ್ಟ್ ಆಗಿ ಬನ್ನಿ. ಇಲ್ಲ, ನಾನೇನು ಮ್ಯಾರೇಜ್ ಆಗಿಲ್ಲ. ಹೌದಾ? ಓಕೆ ಓಕೆ. ಮತ್ತೆ ನಿಮ್ದು ರೀಲ್ಸ್ ಅಲ್ಲಿ ಮೊನ್ನೆ ಮಕ್ಕಳಿದ್ರಲ್ಲ ಇಬ್ಬರು, ಅದು ನಿಮ್ದು ಮಕ್ಕಳಲ್ವಾ? ಸೈಕಲ್ ಬಿಡ್ತಾ ಇದ್ರಂತ ಅಲ್ಲ? ಯಾರಾದರೂ ಇದ್ದರೆ ಬೇಗ ಬೇಗ ಕಮೆಂಟ್ ಮಾಡಿ, ಮೆಸೇಜ್ ಮಾಡಿ, ಮತ್ತು ನಾನು ಲೈವ್ ಎಂಡ್ ಮಾಡ್ತೇನೆ. ಹೌದಾ? ಬಿಗ್ ಬ್ರದರ್ ಮಕ್ಕಳಾ? ಹೌದು, ಓಕೆ ಓಕೆ. ಅವರ ಮಾಮಿ ಎಲ್ಲ ಮಮ್ಮಿ ಇಲ್ವಾ ಎಂತ ಅರ್ಥ ಆಗಲಿಲ್ಲ ನನಗೆ. ಮಾಮಿ ಇಲ್ಲ, ಮಮ್ಮಿ ಇಲ್ವಾ ಎಂತ ಅರ್ಥ ಆಗಲಿಲ್ಲ. ಡೆತ್ ಆಗಿ 4 years ಆಯಿತು. ಹೌದಾ? ಓ, ಮತ್ತೆ ಯಾರು ನೋಡ್ಕೊಳ್ಳೋದು? ನೀವು ನೋಡ್ಕೊಳ್ದಾ ಮಕ್ಕಳನ್ನು? ಹುಷಾರಿರ್ಲಿಲ್ವ ಅವರಿಗೆ? ಹಾಂ, ನಿಮ್ಮ ಮಮ್ಮಿ ಆ್ಯಂಡ್ ಡ್ಯಾಡಿ ನೋಡ್ಕೊಳ್ದಾ? ಓಕೆ. ಚಿಕ್ಕ ಮಕ್ಕಳಲ್ಲ? ಓಕೆ, ಇನ್ನು 1 ನಿಮಿಷ ಇದ್ದೇನೆ. ಕನೆಕ್ಟ್ ಆಗೋರು ಕನೆಕ್ಟ್ ಆಗಿ, ಕಮೆಂಟ್ ಮಾಡೋರು ಕಮೆಂಟ್ ಮಾಡಿ, ಮತ್ತು ಲೈವ್ ಎಂಡ್ ಮಾಡ್ತೇನೆ. ಮತ್ತು ಲೈವಿಗೆ ಬಂದ ಎಲ್ಲರಿಗೂ ಧನ್ಯವಾದಗಳು. ಥ್ಯಾಂಕ್ ಯು ಸೋ ಮಚ್ ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ ಎಲ್ಲರಿಗೂ ಕೂಡ. ಮತ್ತು ಸಾಯಂಕಾಲ 5 ಗಂಟೆಗೆ, ಇಲ್ಲದಿದ್ದರೆ 4 ಗಂಟೆಗೆ ಲೈವ್ ಉಂಟು, ಬಂದು ಸಪೋರ್ಟ್ ಮಾಡಿ. ಅದ್ರ ಜೊತೆ ಲೈವ್ ಮಾಡ್ತೀನಿ ಆದಷ್ಟು. ಬೇಕಾ? ಹಾಂ ಹಾಂ, ಲೈವ್ ಮಾಡ್ತೀರಾ ನೀವು ಕೂಡ? ಓಕೆ ಓಕೆ, ಮಾಡಿ ಮಾಡಿ. ದಿನೇಶ್ ಮ್ಯಾಂಗರು ಸಪೋರ್ಟಿಂಗ್ ಮೆಸೇಜ್ ಇದೆ. ಥ್ಯಾಂಕ್ ಯು ದಿನೇಶ್ ಬ್ರೋ. ಕಮೆಂಟ್ ಪಾಡಲಿ, ಮೆಸೇಜ್ ಪಾಡಲಿ, ನಾನು ಮತ್ತೆ ಬಂದ್ ಮಲ್ಪೆ, ಲೈವ್ ಬಂದ್ ಮಲ್ಪೆ ಕೊಡ್ತಾನೆ ಶಾಲೆ ಪೋಯನು. ಇಲ್ಲಿ ಗುಜರಾತ್ ಪೋಯರುಂಡತೆ ದಿನೇಶ್ ಬ್ರೋ. ಆಂಡ ಪೂರ ಪ್ಯಾಕಿಂಗ್ ಆಂಡ ಪೂರ ರೆಡಿ ಆಂಡ. ಅವೇ ಶಾಲೆ ಪೋದು ಬರೋಡ ಬಕ್ಕ ಶಾಲೆ ಪೋಯ್ಜಿರ ಒಂದು ಎನ್ಮಾಂಟೆಯಲ್ಲಿ ಇದ್ದೀರಿ ಶಾಲೆಡಿ ಅನ್ನ ಬಕ್ಕಲೈತೆ ಚೂರು ಲೇಟ್ ಪೋಪಿನ ಶಾಲೆ. ಹಸ್ಬೆಂಡ್ ಬರ್ಪಂಡೆ ಒಟ್ಟಿಗೆ ಪೋಯಿ ಪಂಡೆ ರೈ ಬುಕ್ಕು ಪೂರ ಕಂಡಿಡೋದು ಬಂಗ ಹಾಕೊಂಡು ಪೋದು ಬನ್ನ ಜೋಕ್ಲಿನಲ್ಲಿ ತೊಂದು ಐಕೆ ಅನ್ನ ಬರ್ಪೆ ಪಂಡೇನೆ ಅಂತ ಲೇಟ್ ಪೋಪಿನ್ತೆ ಪೂರ ಅಡಿಗೆ ಪೂರ ಅವಡು ಪೋದು ಅಡಿಗೆ ಪೂರ ಆದು ಪಿದಳು ನಿಂತೆ.
ಎಂಕುಲು ದಾಲ ಪತ್ತೊಂದು ಪೋಪು ಜರ ಪ್ಯಾಂಟ್ ಅಂಗಿ ಸಾರಿ ಹೆಂಗೆ ಗೊತ್ತಾಯ್ತು ದಯಮಾಡಿ ಎಂಕುಲು ಗುಜರಾತ್ ಹೋಗಿಲ್ಲ ಎಂಕುಲು ಬ್ಯಾಗ್ ಜಾಸ್ತಿ ಕಾಲದ ಮುಲ್ತದಲ್ಲ ಪತಂಬೋರೆ ಬರೊಪ್ಪುಳತೆ ರೊಟ್ಟಿ ಅವು ತಿಂಗಾನೆ ಅವು ಪೂರ ಪತಂಬೋರೆ ಪುಂಡು ತಾರಾಯಿ ಅಂಚೆ ಪೂರ ಪತ್ತೊಂದು ಹೋಗ್ಪತ್ತೆ ಅಂಚ ಎಂಗಳ ಬ್ಯಾಗೇ ಜಾಸ್ತಿ ಪುಂಡು ಅಂಚೆ ಇಂಕ ಅವು ಮಂಟೆಡಿ ಅನ್ಕೇನಿ ಸಾರಿ ಎಂಕುಲು ಪೋದು ಬರ್ಪಿನತೆ ಎಂಕುಲೊಂದು 15 ದಿನ ಆಡಲ್ಲ ಕುಲ್ವ ಪೋಂಡ ಅಂಚ ಲಾರಿಡು ಪೋದು ಐಟೆ ಬರ್ಪಿನಿ ಓಕೆ ಆಯ್ತೆ ಬಾಯ್ ಎಲ್ಲರಿಗೂ. ಮತ್ತೆ ನಿಮ್ಮ ಭೇಟಿ ಸಂಜೆಯ ಲೈವ್ ಕಾರ್ಯಕ್ರಮದಲ್ಲಿ. ಬಾಯ್. ಮತ್ತೆ ಎಲ್ಲರೂ ಮೂವಿಲ್ಲದಿದ್ದರೆ 4 ಗಂಟೆಗೆ ಲೈವ್ ಮಾಡ್ತೇನೆ, ಒಂದು ಅರ್ಧ ಗಂಟೆದು ನೋಡುವ, ಮತ್ತೆ ಬಂದು ಜಾಯಿನ್ ಆಗಿ. ಬಾಯ್ ಅಕ್ಕ. ದಿನೇಶ್ ಬ್ರೋ ಇಲ್ಲಿ ತಿಕ್ಕು ಜರ ಅಂದತೆ ಲೈವ್ ಆಡ ಇಪ್ಪಿರಾಡುವಲ್ಲ ತಿತ್ತೆ ತುಲೆ ಟೈಮ್ ಎತ್ತನ ಬಲ್ಲೆ ಡ್ರೈವರಿ ಓರಿಯೇನಾ ರಡ್ಜನಲ್ಲೇನಾ ಬಾಬಾ ಮೀ ಹೊಡಿತಬಹುದು. ಬಾಯ್ ಪಂಚತ್ತು. ಬಾಯ್ ಎಲ್ಲರಿಗೂ ಬಾಯ್. ಥ್ಯಾಂಕ್ ಯು ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ ಥ್ಯಾಂಕ್ ಯು ಸೋ ಮಚ್. ರಸ್ಟಸಿಸ್ ಪೋಯರ ಅಂದತೆ ಅಕ್ಕ ಅಕ್ಕ ಪೋಯಿರ್ತದೆ. ಓಕೆ ಎಲ್ಲರಿಗೂ ಬಾಯ್ ಥ್ಯಾಂಕ್ ಯು. ಹಾಂ ಲಕ್ಕ ಕಾಣದ